ವಿಟ್ಲ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಾರಿ ಒಂಜಿ ಪೊರ್ಲುದ ದೇವಸ್ಥಾನ ಅಂದು ಮುಲು ರಾವಣನ ಬೈಯಡು ಪೊತ್ತಾಯರೊಂಡಿಗೆ ಚಿರಾಕ್ಸ್ ನಾ ಕುಜಾಲು ಎಲಿದಿಂತಂತೂಲೆ 10 ಬಗೆತಂದು 11 ತೂಕ ತೋಜಾ ತಾರಾಯ್ತು ಚಪ್ಪಲಿ ದಿನ ಕಜಿನ್ ಮಡಿ ಮೇಲೆ ನೆಕ್ಸ್ಟ್ ದ ಹಾಯ್ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು Bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರ ಈಗ ನಮಸ್ಕಾರ ಎಂಚೌಲರ್ ಮಾತೆರ್ಲ ಸೌಖ್ಯ ಬಂದೇನೊಂದುಲೆ ಇಂಕ್ಲು ಸುಮಾರು ದಿನಡ್ದು ಬೊಕ್ಕ ಒಂಜಿ ಸಮ್ಮನಗೆ ಪೋನಲ್ಲ ಸಮ್ಮನ ಮುಗಿದಿಜಿನಲ್ಲ ಅನ್ನೆ ಪೋಯಿ ಬೊಕ್ಕ ಒಂಚೂರು ಕಮ್ಮಿ ಆದಿತ್ತನು ಹೊರ ಒಂಚೂರು ಡಿಲೇ ಆದಿತ್ತನು ಒಂಜಿ ಸಮ್ಮನ ಆಂಡಾಯ್ತು ಇಡಿಟ್ಟು ಬಟ್ ಇನೀತ್ತೆ ಕೂಡ ಒಂಜಿ ಸಮ್ಮನ ಪೋನಲ್ಲ ಯಾಲ್ನ ಚೈತಲ್ಲ ರಡ್ಡೆ ಜನ ವಿಟ್ಲಾಗ ಪೋನಲ್ಲ ವಿಟ್ಲ ಒಕ್ಕೆತ್ತೂರು ಪಟ್ಮಿನಲ್ಪ ಅಲ್ಲ ಮಾಮೂನಕ್ಲು ಒಲ್ಲೇರು ಚಿಕ್ಕ ಆಪೇರು ಸಾಧಾರಣ ಅಂಚ 5 ಜನ ಒಲ್ಲೇರು ಅಂಚ 5 ಜನತ್ತೆ ಇಟ್ಟು ಒಂಜಿ ಮೂಜಿ ಜನತ ಆತಂಡು ನಾನು 2 ಜನತ ಬಾಕಿ 2-3 ಜನತ ಬಾಕಿ ಕೂಡ ಒಟ್ಟಿಗೆ ಆಜಿ ಜನ ಒಲ್ಲೇರು ಅಂಚನ ಐತೆ ಇನ್ನು ಪೋಂದಿಲ್ಲ ಇನ್ನು ಮಸ್ತ್ ಪ್ರೋಗ್ರಾಮ್ ಉಂಡು ಇನ್ನು ಕುಡೊಂಜಿ ಬಯ್ಯಡು ಕುಡೊಂಜಿ ಸಾಮಾನು ಉಂಡು ಅಂಚನೆ ಬಯ್ಯಡು ಕೋಲಗಲ ಪಾಯರುಂಡು ಅಂಚನೆ ಚಿಕ್ಕಪ್ಪನ ಮಗಲ್ನ ಒಂಜಿ ನಿಶ್ಚಯ ಉಂಡು ಐಕ್ಲ ತೋಡು ವೈಕ ಮಾತ ಪಾಯರ ಆಪುಂಡು ನಲ್ಲ ಪ್ಲ್ಯಾನ್ ಆತಿಜಿ ವೈಕ ಮಾತ ಆಪುಂಡು ಐಕ ಮಾತ ಪೋಪಿನ್ ಅಂಚೈತೆ ರೆಡಿ ಆತೇನು ಅಂಚೈತೆ ಚೈತು ರೆಡಿ ಆತಿರ್ತುಲ್ಲಲ್ಲಿ ಪೋಯಿ 2 ಜವನೇರು ಪಬ್ಜಿ ಒಬ್ಬನಿಗೆ ಬ್ಯುಸಿ ಆತೇರು ಒಂಜಿ ಬುಲ್ಯಕಾಂಡ ಶುರು ಮಂದೇರು ಮಕ್ಕಳು ಪಬ್ಜಿ ಹೋಗ್ತಾರೆ ಏನಾಂಡು ಸಿಗಿದ್ಯಾ ಏರಲ್ಲ ಕಿರಿಯಾರು ಒಟ್ಟುನೇ ತೋಲೆ ಮುಂಚಿನ ಹೊಸ್ತೆ ಭಯಂಕರ ಇಂಟ್ರೆಸ್ಟ್ ಮುಂಚಾಯ್ತು ರೆಡಿ ಆದಂತ ಅಲ್ಲಿ ಅಲ್ಲ ಬಲಿಪುನಿ ದೂರ ಕೋಲ ಬರೋಡು ಮಾರೆ ತಂತೆರದ ಸೊ ಲೇಟ್ ಆಡ ಹಾಂ ಓಕೆ ಒಳ್ಳೆಯದು ಮಮ್ಮಿ ಅತ್ತಿಗೆ 3 ಒಳ್ಳೆಯದು ಮಮ್ಮಿ ಅತ್ತಿಗೆ ಭಯಂಕರ ಅಪರೂಪಗೆ ಆ ಥರ ವೀಡಿಯೋಡಿಗೆ ಏನೊಂದು ಓಲ್ಲೇರು ದಾನಿ ವೀಡಿಯೋಡು ಬರೋದಿಜ್ಜಾರೆ ವೀಡಿಯೋ ಬರೋದಿಲ್ಲ ಬರೋದಿಲ್ಲ ಅರೆ ಪುರ್ಸೊತ್ತಿಜ್ಜಿಗಿತ್ತೆ ಭಯಂಕರ ಬ್ಯುಸಿ ಯಾರು ಬಿಸಿ ಆರು ಇಲ್ಲಡೆ ಒಲ್ಲೇರು ಮರಣಿ ವಿಸ್ಮಯಗ್ ದಾನೆ ಬೈಜಾರಂದಿಗೆ ಏನೊಂದು ಒಲ್ಲೇರು ಅವು ಬರ್ಪುಣೆ ಬರ್ಪುಣೆಗೆ ದುಂಬು ಪೋತೀನಿ ಅಂಚಾದಾರ ಬೈಜೇರು ಮಸ್ತ್ ಜನಕ್ಕೆ ಏನಿರ್ತಾರೆ ದಾನೆ ಇಜ್ಜೇರಿಂದು ಅವೇ ಆರು ಇಡೆಗೆ ಬತ್ತಿರತ್ತೆ ಮೊರಣಿ ಬರ್ಪುಣೆಗೆ ದುಂಬೇ ಪೋದಿತ್ತೆ ಎಂಕಲು ಅವು ವೀಡಿಯೋ ಮಾತ್ರ ಅಪ್ಲೋಡ್ ಲೇಟ್ ಆಯ್ನಿ ಅಂಚ ಅವಾಗ ಇನ್ನಿದಲ್ಲ ಇರಿಗೆ 12 ಸಬ್ಸ್ಕ್ರೈಬರ್ನ ಅವಾಗ ನೆಕ್ಸ್ಟ್ ವೀಡಿಯೋ ತಿಕ್ಕೊಂದು ಬೇರು ಬಾಯ್ ಓಕೆ ಎಂಕಲ್ ಅವಾಗ ಆಯ್ತು ಪಿದಾಡ್ನಿ ಸಮ್ಮನಗ ಲೇಟ್ ಅನ್ನ ಮಯಾಪಲ ಪಿದಾಡ್ನಾಗ ಲೇಟಿ ಅಂಚ ಅಂದೆ ಚೈತ್ರ ಹೊರಡಿಲ್ಲ ನಾನು ಚೈತ್ರ ಪಾತಿರೋದು ಯಾಂದಾದ ಪಾತಿರು ನೀ ಮಸ್ತ್ ಲೇಟ್ ಆಗಿತ್ತೆ 12 ಗಂಟೆಗೆ ಅವಳು ಇಪ್ಪಡು ಪಂಡಿ ಈಗ ಲೇಟ್ ಮಾಡ್ತೀನಿ ಲೇಟ್ ಅಂತೀನಿ ಯಾನ್ ಬಿದಾಡಿತ್ತೆ ಬೇಗ ಲಾಸ್ಟ್ ಮೂಮೆಂಟ್ ಗೆ ನನಗೆ ಒಂಜಿ ವರ್ಕ್ ಬರ್ತೀನಿ ಪಬ್ಜಿ ಬಿಸಿ ಇಲ್ಲದು ಪಬ್ಜಿ ಗೈಸ್ ಸಂಡೇ ಇಸ್ ಫನ್ ಡೇ ಪಬ್ಜಿ ಡೇ ಪಬ್ಜಿ ಡೇ ಅಂತಲೈತೆ ಪಾತೆರ ಗೋಪುರ ತೂಪನಾತ್ಲ ಟೈಮ್ ಇಜ್ಜಿ ಗೋಪುರ ತೂಡ್ ನಾವು ಗಾಡಿ ಮೂಲ ಹೋಯ್ಯ ಗಾಡಿ ಆಕ್ಸಿಡೆಂಟ್ ಆವು ಇರ್ನದು ತೊಂಡ ಗಾಡಿ ಮಲ್ಲ ಗಾಡಿ ಅವಲ್ಲ ಓಲಿಯೆ ಸಂಕಗಾರ ಇದು ಓಡು ಸಂಕ ಹೋಗು ಸಂಕ ತನ್ನ ಗೊತ್ತು ಜರೆಗೆ ಪೋಯರ ಪಬ್ಜಿ ಚೂರು ಎಕ್ಸ್ಪ್ಲೇನ್ ಮಾಡ್ಪಲೆ ಪಬ್ಜಿ ಬ್ಯಾನ್ ತಿರ್ಗೋಡ ದೇವರೇ ಗೊತ್ತು ಪಬ್ಜಿ ಬ್ಯಾನ್ ಆಗ್ತಿರತ್ತೆ ಹುಳ್ಳೆರು ಪಬ್ಜಿ ಚೂರು ಎಕ್ಸ್ಪ್ಲೇನ್ ಮಾಡ್ಪಲೆ 2 ಜನ ಕೊಬ್ಬುನಿ ದಾದ ಯೂಸಿಂದ ಇಟ್ಟು ಒಂದು ಯಬ್ಬಾ ಮುಕುಲ್ ಪಬ್ಜಿ ಡೇ ಅನ್ನೋದು ಪಾತೆರು ನೆಜ್ಜೆರು ಮುಕುಲು ದನ್ನು ಪಲ್ಲೆ ಪಬ್ಜಿ ಚೂರು ಎಕ್ಸ್ಪ್ಲೇನ್ ಮಾಡ್ಪಲತ್ತ ಪಬ್ಜಿ ಎಂಚ ಮಂಡ ಬೊಟ್ಟುನಿ ಎಕ್ಸ್ಪ್ಲೇನ್ ಅನ್ಪದಲ್ಲ ಇಜ್ಜಿ ಪಬ್ಜಿ ಬ್ಯಾನ್ ಆಗ್ತಿನತ್ತ ಪಿರೆಂಚ ಪಬ್ಜಿ ಅತ್ತೊಂದು BGMI ಐಟ್ಲ ಜಿ ಉಂಡು GMIಗೆ
ನೀರು ಎಂಚಿನ ಪ್ಲೇಯರ್ ಅನ್ನೋ ಬ್ಯಾಟಲ್ ಗ್ರೌಂಡ್ ಪಲ್ಲೆ ದಾದ ಮಾಡ್ಬಿಡಿ ಬೇಗ ಪಲ್ಲೆ ನಾ ಮೆಟ್ಟಿಲ್ಲ ಓ ಮೆಟ್ಟಿಲ್ಲರ್ ಕಾಟಿ ಅಲ್ಲ ನಣಜಿ ಗಾಡಿ ಇದು ಪಲ್ಲೆ ಇದೆಲ್ಲ ಬಂದ್ಬಿಟ್ಟಲ್ಲ ಫುಲ್ಲು ಸ್ಕ್ವಾಡ್ ಇದೆಲ್ಲ ಬಂದ್ಬಿಟ್ಟಲ್ಲ ಮತ್ತೆ ಅಂತ ಬನ್ನಿ ಮೋನದ ಎಕ್ಸ್ಪ್ರೆಷನ್ ಪೂರ ಚೇಂಜ್ ಆಗ ಪಬ್ಜಿ ಕೊಬ್ಬುನಾಗ ಬಡದಿ ಹೆಂಗೆ ನೆನಪಿನಿಂದ ಸೆಲ್ಫಿ ತೆಪ್ಪನಾಗ ನೀಗ ದಾನೆ ಅರ್ಜೆಂಟ್ಗೆ ಅಂದ ಬಡದಿ ಬೇಗ ಲೇಟ್ ಅವ ಹೆಂಗೆ ಗೊತ್ತಜಿ ವಿಟ್ಲ ಟೆಂಪಲ್ಗೆ ಫೈರ್ ಉಂಟಿಗೆ ಇಂಚಗೆ ಮಾತ ಪಂತಲ್ಲ ಇದೇ ತೋಲೆ ಇನ್ನು ಆ್ಯಕ್ಚುಲಿ ಹೊಸ ಡ್ರೆಸ್ ಏನ ಒಂಜಿ ಸೆಲ್ಫಿ ತೆತ್ತಿ ಬೊಗ ಒಂಜಿ ಸೆಲ್ಫಿ ಲತ್ತ ಗೊತ್ತುಂಡದೆ ಸುಮಾರು ಉಂಡಾಯ್ತು ಮುಸುಂಟುಲು ಸಂಡೇ ಫಂಡೇ ಓಂಡ್ ಅವು ಝೂಮ್ ಆತಿಂದಾನೆ ಇಂಜಿನ ಆ್ಯಪು ಓಕೆ ಅಪ್ಪಗೆ ಹೆಂಗೆ ಕಲಿಸಿದ ವಿಟ್ಲ ಬಿದ್ದಾಡ್ನಿ ವಿಟ್ಲಾಗ ಬರೋದಿಲ್ಲ ನಾವು ವಿಟ್ಲಾಗ ಬೋದು ಇಂದಾ ದೇವಸ್ಥಾನ ಆಗ್ಯದ ದಾನಣ್ಣ ಎಲ್ಲಿ ಮನೆ ಗಾಡಿ ಎಲ್ಲಿದ್ದು ನಾವು ಹಾಗೆ ಅಲ್ಲ ಇದು ನಮಗೆ ಮಾತ್ರ ಅಲ್ಲ ನಮ್ಮ ಬರ್ತದ ಶರಣ ಮಾತಲ್ಲ ಅಂಚೆ ಇಂಕ್ಲಿತೆ ವಿಟ್ಲ ದೇವಸ್ಥಾನ ಬತ್ತ ವಿಟ್ಲ ದೇವಸ್ಥಾನ ನಡಿ ಒಂಜಿ ಚೂರು ಕೈ ಮುಗಿದು ಬರ್ಕ ಅಕ್ಕ ಇಲ್ಲಿ ಪೂಜೆ ಎಲ್ಲ ಉಂಡಿಗೆ ಮತ್ತೆ ಮೆಲ್ಲ ತೂ ನಾಮೇಕ್ ಎಂಚ ದೇವಸ್ಥಾನಕ್ಕೆ ಪೋತು ಕೈ ಮುಗಿತು ಬೊಕ್ಕ ಸಮ್ಮನಕ್ಕೆ ಹೆಂಗಲ್ಲ ನವೀನೇರು ಬರ್ತೀರ ನವೀನೇರು ಇವಾಗ ವಿಶೇಷ ಮಾತ ಒಂದಣ್ಣ ವರ್ಕೊಂಡ ಟೆಂಪಲ್ಗೆ ಬರ್ತೀನಿ ಇಲ್ಲಿ ಸಮ್ಮಾನಲ್ಲ ಉಂಟು ಆಯ್ತಾ ಮುಗಿಯೋನು ಪ್ರೋಗ್ರಾಮ ಭಜನಾ ಬರ್ತಾ ಡಿನ್ನರ್ಗೆ ಮೂಲೆ ನಾವು ಒಕ್ಕೆತ್ತೂರು ಮಂಜಿ ಮತ್ತಲ್ಲ ಬರ್ಕೊಂಡು ಪಂಚ ದೇವಸ್ಥಾನ ಭತ್ತ ನೆನ್ನ ವಿಟ್ಲ ಪಂಚಲಿಂಗೇಶ್ವರ ದೇವಸ್ಥಾನ ಭಾರಿ ಒಂಜಿ ಪೊರ್ಲುದ ದೇವಸ್ಥಾನ ಅಂದು ಒಂಜಿ ನಮ್ಮ ಮುಲ್ಪಂಜಿ ಮಧುರುಡೊಂಜಿ ದೇವಸ್ಥಾನ ಅವೇ ಟೈಪು ಇಯರ್ ಶೋಕ್ ಉಂಡು ಸ್ಟೈಲ್ ಉಂಡು ಒಂಜಿ ಕೆರೆ ಉಂಡು ತೂಲೆ ಇದು ಮೀನು ಮಾತುಂಡು ಕಲರ್ ಕಲರ್ದ ಭಾರಿ ಶೋಕ್ ಉಂಡು ಮಾತ್ರ ವ್ಯೂ ವಿಟ್ಲ ಜಾತ್ರೆ ಮಾತ ಉಪ್ಪುಂಡು ಆ ಟೈಮ್ ಕೂಡ ಬರೋಡು ಎಂಕಲ್ನ ಮದ್ಮೆದ ಟೈಮ್ ಡೇ ಆಪುಂಡು ಜಾತ್ರೆ ಎಲ್ಲ ಮದ್ಮೆದ ಆಯ್ನ ಡೇಟ್ದ ಟೈಮ್ ಡೇ ಸೊ ಬರೋಡು ನಾನವರ ಜಾತ್ರೆ ಲಾಸ್ಟ್ ಟೈಮ್ ಅವರ ಬತ್ತಿತ್ತ ಐಕೆ ದುಂಬರ ಎಂಟು ಇಂಚ ಬೊಕ್ಕ ನೆಕ್ಕೊಂಜಿ ದೆಕ್ಕು ಮತ್ತು ಎಡ್ಡೆ ಒಂಜಿ ಎಂದುಲುಂಡು ಅರಮನೆ ಅಂಚಿನ ಮಾತ ಉಂಡೆಗೆ ಓಲೊಂದು ಗೊತ್ತಿಜಿ ತೂವೋಡು ಓಲೊಂದು ನಮ್ಮ ಅವರ ಪೋದು ಭಾರಿ ಒಂಜಿ ವಿಶಾಲವಾಯಿನ ಅಂಚಿನ ಜಾಗೆ
ಅಡು ಪೊತ್ತಾಯರುಂಡೆಗೆ ರಾತ್ರಿ ಇಂಚ ರೆಡಿ ಆತಂಡು ಮುಚ್ಚಿ ದೀತಿರುತ್ತೆ ಅವಳು ರಾಮನವಮಿ ಇಂಚ ಪೂಜೆ ಅವನುಂಡು ಅವು ಪೂಜೆ ಆದ ರಾತ್ರಿ ಪೊತ್ತಾಯರಿಗೆ నేను ರಾವಣನು ರಾವಣ ರೆಡಿ ಆಗ್ತದೆ ಮಕ್ಕಳುಂಡಿ ಪರಂದ ಮೀನು ಇಂಕಲ ಬಾರದ ಇಂಕಲ ಇಲ್ಲಡೆ ಆತಿನ ಮೀನು ಕದಡಿ ಗಂಟೆ ಅಂಗಡಿ ಅನ್ನ ತಿನ್ಪಿ ಅಂಗಡಿ ಕಾತು ಕೊಡ್ತೀನಿ ತಿನ್ಪಿ ಇಂಚೆ ಇಲ್ಲಡೆ ಏನಾಬುಜ ಇಲ್ಲಡೆ ಹೆಂಗ ಟೇಸ್ಟ್ ಬಂದನ್ ಕಂಟೆಂಟ್ ಇಂಕ್ಲೆಗ ಅವ್ರ ಹಾಯ್ ಇನಿಂಡು ಇನಿ ರೆಡಿ ಇಪ್ಪೋಡು ಇತ್ತಜ್ಜಿ ಬತ್ತೆ ಅಲ್ಲಯ್ಯ ಊಟ ಹೊತ್ತುನಿ ಹೊರದು ಬುಡಿಗೆ ಉಂಟು ಹಾಂ ಇತ್ತದೆಪ್ಪು ಊರಿಗೆ ದುಂಬು ಒಯ್ಪು ನಾವು ಕೋಚಿದಿ ಹಾಯ್ ಹಾಯ್ ನಮಸ್ತೆ ತಿಂಚಲ್ಲ ಮದ್ಮೆ ಹಾಯ್ ನಮಸ್ತೆ ಮಗ ಅಲ್ಲೇ ಸುಡ್ರು ನಿಜ ಫುಲ್ ರೆಕಾರ್ಡ್ ಅಂತ ಉಂಟಾ ಸರಿ ಮಸ್ತ್ ಜನ ಬರುತ್ತೆ ಉಂಟದಲ್ಲ ನಾನು ಉಂಟಲ್ಲ ಶ್ರೇಯಸುಲೆ ರ್ಯಾಂಕ್ ಹೋಲ್ಡರ್ बोलो ಶ್ರೇಯಸ್ ರ್ಯಾಂಕ್ ಹೋಲ್ಡರ್ ಅಲ್ಲೇ ಉಂಡ ರೆಕಾರ್ಡ್ ಹಾಯ್ दाने बरबिजर अम्मेर दाने बरबिजर अम्मेर दाने बरबिजर अम्मेर मदिमे ओल मदिमे ಈ ಬಾಯ್ ಜನ ದಾನೆ ಪಕ್ಕ ಅನ್ಸರ ನನಗೆ ಪಟಕ್ಕ ಬಂಡ ದಾಂಡಿ ದಾನೆ ಬಾಬುಜ ಎಕಡೆ ಇದ್ದಾರಾ ನಿಖಿಲ್ ನಿಖಿಲ್ ಎಕಡೆ ಹಾಯ್ ಗುರುವಾರ ಬುಧವಾರ ರಾತ್ರಿ ಚೈತ್ರನ ಅಜ್ಜಿ ದೊಡ್ಡಮ್ಮ ದೀಕ್ಷಾ ಜಯರಾಮ್ ಚಿಕ್ಕರಾಜ ಇಜ್ಜ ಅಂದ ಸೋಮನ್ ಹಾಯ್ ಚೈತ್ರನ ಅಜ್ಜಿ ನಮ್ಮ ಇನ್ನಿತ ಲಾಗರಿಂಗಲ್ಲ ವಿಜಯ್ ಚಿಕ್ಕ ರಮೇಶ್ ಚಿಕ್ಕ ಅಲ್ಲೇ ರೀ ಅದಮ್ಮ ರಮೇಶ್ ಚಿಕ್ಕ ನಮಗೆ ಚಿರಾಕ್ಷ್ ಚಿರಾಕ್ಷ ಚಿರಾಗ ಚಿರಾಕ್ಷ ಎಂದು ತ್ರಿಷಾ ಒಂದು ಜವನಿ ಯಾ ನಿಶಾ ನಿಶಾಂತ್ ಅವು ವಿಭಾನ ಅದು ವಿಭಾಶ್ರೀ ಎನ್ನ ಬದರ ಎಂಚ
ನಿನ್ನ ತೇಜಸ್ ತೇಜಸ್ ಬರೇ ಜಂಬಾರ ಒಂದು ಫುಲ್ಲೆ ಬಲಸ್ನ ಜಂಬಾರ ಪೂರ ಬರ್ಕೊಂಡು నేను ಕಟ್ಟಿದ್ದೆ ಹಿಂಗಲ್ಲ ರಮೇಶ್ ಚಿಕ್ಕ ಹೋಲಿತ್ತಲ್ಲ ಸಭೆಗೆ ಬರಡು ಇದು ಭಾರಿ ಅಪರೂಪ ಯಾರು ಮಾರೆ ರೋಬೋಟ ಆಡ್ರೆಜ್ಜೋ ಬರ್ಪಣೆ ಆತಿ ಹೋಲಿತ್ತಾರೆ ಓಲು ಇಡೀ ನಾಡ್ಯ ಕೇರ್ನ ಬಂದು ಆರು ಇಜ್ಜೇರು ಓಲ ಉಳ್ಳೇರು ಬಾಕಿ ಆಯ್ತು ದಾಳದ ದಾನ್ಯ ಈ ತೊಗೊಂಡು ಲೇಟ್ ಅನ್ನ ದೇವಸ್ಥಾನ ಆತ ಪೋಯ ಮೂಲೆ ಅಮ್ಮ ಇಟ್ಲ ಚಿರಾಕ್ಸ್ ನಾ ಕುಜಾಲು ಎಲಿದಿಂತಂತೂಲೆ ಅಲ್ಲ ರೆಕಾರ್ಡ್ ಅಂತಂದಿಲ್ಲ ಲೈನ್ ಹೋಯ್ತು ಗೊತ್ತೇ ಜತ್ತುಪ್ಪು ನಾವೆಲ್ಲ ತೆರೆ ಒಂದು ಹೋಗ್ತೀನಿ ಅದ ಗಾಯ ಮಾಜಿನಾ ಪೂರ್ಣ ಅವನ ನಂಚನ ಪರ್ಮನೆಂಟ್ ಹಿಬಾ ಬಿಬಾ ವಿಬಾನಾ ಕಿನ್ನಿ ವಿಬಾ ವಿಬಾ ಅಲ್ಲಂಗಿಲ್ಲ ಕಿನ್ನಿ ಕಿನ್ನಿಯಾ ಕಿನ್ನಿ ಶಾಲೆಗೆ ಹೋತಿಜಾ ಎಲ್ಲ ರಿಯೂನಿಯನ್ ಮನ್ಪುಂಡು ನನ್ನ ಇವತ್ತು ಕ್ಲಾಸ್ ಅದ ಅಂದು ಫ್ರೆಂಡ್ಸ್ ಅಂಚ ವಿಬಾ ಆಯ್ತಾ ಈ ಸರ್ತಿ ಬೇತೆ ವಿಬಾ ಈಗ ಟೀಚರ್ ನಾಕ್ಲೆಲ್ಲ ಬೇತೆ ಬೇತೆ ನಾಯ್ಕ ಪಾಡು ಒಂಜೇ ಸಾಲ ಇಟ್ಕೊರ್ರೆ ಜೋಕಲ್ನೊಟ್ಟಿಗೆ ಟೀಚರ್ ನಾಕಲ್ನ ಅಂದು ಅತ್ತೆ ಜೋಕ್ಲಿ ತಾಳು ಈ ಸರ್ತಿ ಕುಡ್ಲಗ್ಗೆ ಗೊತ್ತಾನೆ ಅಂಚ ನನ್ನ ಜೋಕ್ಲಾಗ ಅಂಜನೆ ವರ್ಷ ಬೇತೆ ಬೇತೆ ಶಾಲೆ ಪೋಂದು ಪೊಡು ಅಪ್ಪ ಟೀಚರ್ ನಾಕ್ಲ ಮಿತ್ ಬೆಚ್ಚೋ ಪೂಜಿ ಅಂದು ಅಂಜನೆ ಟೀಚರ್ ನಾಕ್ಲೆಲ್ಲ ಬೇತೆ ಬೇತೆ ವಾಡು ಮಾಮನ ರಿಪೇರಿ ಸ್ಟಾರ್ಟ್ ಅಂದು ರೋಬೋಟ್ ಕೀ ನಾಡು ಕೈ ಕಟ್ಟದು ತ್ರಿಷಾ ಇಲ್ಲ ಕೀ ఉండది ಗ್ಯಾರೇಜ್ ಸರಿಂಡಾ ಸರಿಂಡಾ ನೋಡಾವು ನಾನು ರಿಕ್ಷಾ ಕಾಣ್ತಿದ್ದೀರ ಮಾಮ ಇಲ್ಲ ಅಲ್ಪ ನೀವು ಬಸ್ ಹತ್ತೀನಿ ಬಸ್ ಸ್ಪೆಷಲ್ ಟೀಚರ್ ಮೂಲ ಗ್ಲಾಸ್ ಆಕ್ಟಿವಿಟಿ ಒಂದು ಸರ್ಕಸ್ ಫ್ರಮ್ ಅಂತ ಒಂದೊಂದು ಟೀಚರ್ ಆಪ್ ನಾವು ಟೀಚರ್ ಆಪಿ ನಾವು ತೇಜಸ್ ನಿನ್ನ ಮ್ಯಾಜಿಕ್ ಮ್ಯಾಜಿಕ್ ತೋಜೆ ಯೂಟ್ಯೂಬ್ ಆಡು ಉಂಡಾ ಮ್ಯಾಜಿಕ್ ಉಂಡಾ ಕನ ಕನ ಓ ಟ್ಯಾಲೆಂಟ್ ಇತ್ತು ನಾನು ತೋಜಾವಡೆ ಅಪ್ಪಲ್ಲ ಏನು ಮೂರ ಏನು ರೂಮ್ ಮದ್ದಿದ್ದ ಅದ ಬಲೆ ಎಂಕ್ಲೆಗೆ ಒಂದಿತ್ತ ಕಾರ್ ಟ್ರಿಕ್ಸ್ ತೋಜಾವೆ ನಮ್ಮ ಜಾವನಿ ఈ కుల్లో కుల్లోనే ఉంటాను కుళ్ళు దేవడా ఉంది ఇంచ సైడ్ ఉంది ఇంచ కరెక్ట్ లైట్ ఉంది ఓకే సరే కదా ಹಲೋ ಹಾಂ ಹೇಳಿ ಹೌದಾ ಅದಷ್ಟೇ ಆ್ಯಕ್ಚುಲಿ ತೊಂದರೆ ಇಲ್ಲ ಅದು ಫುಲ್ ಹೆಚ್ ಡಿ ನೋಡ್ಕೊಳ್ಳಿ ಅದು ಅಂದರೆ ವಾಟ್ಸಪ್ಪಲ್ಲಿ ಸ್ವಲ್ಪ ಜಾಸ್ತಿ ಬಂದಿರಲಿಕ್ಕೆ ಚಾನ್ಸಸ್ ಉಂಟು ಓಕೆ ಓಕೆ ಸರಿ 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 ಒಂದು ಗೈಡ್ ಕಾರ್ಡ್ ಓಕೆ ಎಸ್ ಕರೆಕ್ಟ್ ಅರಡಿಗೆ ನಂದು ಅರ್ಥ ಕಮಾನ್ ಗುಡ್ ತುಲೆ ಒಂಜಿ ಮಿನಿ ಮ್ಯಾಜಿಷಿಯನ್ ಉಳ್ಳೆ ಎಂಕಲ್ಡ ನೀ ಕಾರ್ ಟ್ರಿಕ್ಸ್ ಬೇತೆ ಎಂಜನೊತ್ತು ಬೇತ ಉಂಡು ನನಂಜಿಂಡ ಕರೆಕ್ಟ್ ಕರೆಕ್ಟ್ ಕೇನ್ ಎಂಡ ಕೇ ನೋಡು ಫಸ್ಟ್ ಎಂಡ ಕೇ ನೋಡು ಫಸ್ಟ್ ಏಟ ಕೈಟ್ ಎತ್ತು ಬಿಡಲ್ಲ 10 ಬಗೆ ಎತ್ತು 11 ತೂಕ ತೋಜ 1 2 ಇದು ಬೊಕ್ಕ ಗಂಟನ್ ಪನಾ 4 5 6 7 8 9 10 11 ಓ ಎಂಚ ಎಂಚ ಬರ್ತೀನಿ ಏ ಎಂಚಿನ ಮ್ಯಾಜಿಷಿಯನ್ ಬೈ ಬಲಂಬ ಇಟ ಬಲಂಬ ಬಲ್ತೀನಿ ಮ್ಯಾಜಿಷಿಯನ್ 10 ಬಿರೇಲ್ ಬರ್ತೀನಿ
ಪತ್ತೊಂಜಿ ಬಿರಿಯಲ್ ತೋಜಾಯ ನಮ್ಮ ಚಿಕ್ಕನೆ ಬಲನೆ ಒಂಜಿ ಬಿರಿಯಲ್ ಕುಡರ ಎಂಚಾತನೆ ಕುಡರ ಎಂಚವು 1 ಸರಿ ಬನ್ಬು ಈ 3 ಬುಕ್ ಅಕೌಂಟ್ ಅನ್ಬು 1 4 5 6 7 8 9 ದಿಯಾ ತುಕ ನಿನ್ನಗೆ ಇಟ್ಟೆತುಂಡು ಅವ ಎಂಚ ಪತ್ತೊಂಜಿ ಬಿರಿಯಲ್ ನಿನ್ನಗೆ ಇಟ್ಟೆಂತು ತುಕ 1 2 ಈ 3 ಬುಕ್ ಅಕೌಂಟ್ ಅನ್ಬುಗ 4 5 6 7 8 9 10 11 ಉಂಟೆ ನಿನ್ನೆ ಇಟ್ಲಾ ತುಕ ಕುಡರ ಅಕೌಂಟ್ ಅನ್ಬುಗ 1 2 3 4 5 6 7 8 9 10 ಎಪ್ಪನೆ ಅವೆಂಚ ಏ ಡೋಂಗಿ ಮೋಸ ಡೋಂಗಿ ನಿನ್ನದು ಬಾರ ಇಲ್ಲಿಗೆ ಎಂತದ ಡೋಂಗಿ ಉಂಟು ನಿನ್ನದು ಪೋಯ್ ಅಪ್ಪ ಮಾತಾಡಲ್ಲ ಬರ್ಪ ಬಾಯ್ ಬಾಯ್ ನಿಗ್ಲಿ ಬರ್ಪ ಜರ ಹಾಂ ಸೆಲ್ಫಿ ಚಿರು ಭಯಂಕರ ತೋಜು ಮಾರ ಇದು ಡ್ರೆಸ್ ಕಲರ್ ಬೆಲೆ ಬೆಲೆ ಬೇಗ ಬೇಗ ಊರ ಪೊನ್ನುಲ್ಲ ಬೊರ್ಲಾತ ನೈಟ್ ಅದಲ್ಲ ಯಾನಿತ್ತು ಬೊರ್ಲಾರ ಬದಲು ಆ್ಯಪ್ ఆ యాప్ వాడినా మా తెల్ల పొరలారు పేరు పొన్న తీయరా ఎలా యాప్కి వచ్చి రెడీ రెడీ ఉంది ಊರ ಬಲ್ದು ಆಗ್ತಿರ್ತಿ ಹಾಗೆ ಈಗ ಕಾಲ್ ಬರ್ತಿದ್ದೆ ಬೆಂಗಳೂರು ಬಸ್ ಪೂರ ಐಟಿ ಬಾರಿ ಇದು ಮೀನ್ಲ ಬಿರಿಯತ್ತ ಎಂಚಿನ ಎಡ್ಡೆಲೆತ್ತಿ ಬಿರಿಯ ವಂಡ ಬಿರಿಯ ಓ ಎಂಕ್ ಬತ್ತನೆ ಅತ್ತು ಇರದೆ ಯಾ ಬತ್ತಡು ಯಾ ನೈನ್ ಬತ್ತದು ಜಕ್ಕೆ ತೋಜು ನೀರಿಗೆ ಬತ್ತಿಲ್ಲ ಚಿತ್ತನ ಪಪ್ಪಲ ಅಮ್ಮಲ ಫಸ್ಟ್ ಟೈಮ್ ಒಂಜಿ ಲಾಗಡ್ ಬರ್ಪೇರು ಫಸ್ಟ್ ಟೈಮ್ ಅದ ಮಕ್ಳು ವೈದ್ಯರದ ವೈಟ್ಲ ದಿಕ್ಕದ ಜೀರು ಪಾಪಕ್ಲೆ ಗುಂಡಿ ಇಜ್ಜಿ ಸಾದಿ ಇಜ್ಜಿ ಪೈರ ಗುತ್ತಲೆಗೆ ಮುತರ ಚಲ ಪೋಯರ್ ಬರ್ತಂದೆ ವಿಡಿಯೋ ಮಾಡ ತೂತಾರ ಮಾಮಿ ಕಲ್ನ ಕೆಲವೆಲ್ಲ ತುತ್ತೆ ಮಾತಾಡುತ್ತೆ ಅಂದ ಅಪ್ಪ ರೇಂಜ್ ಎಲ್ಲ ಇಚ್ಚ ಒಪ್ಪಗಲ್ ಫೋನ್ ದತ್ತು ಕೊರಡಿ ಇಂಚಿ ಮಾಮು ತೂತಾರ ಮಾಮಲಾತಿ ಆನ್ಪಿನಿ ಬೈಕ್ ಬೈಕ್ ಬರ್ಪಿನಿ ದಾದನೆ ಫುಲ್ ಚೇಂಜ್ ತೋಜು ಚಾತ ದುಕಾನಿತ್ತಿ ಗೋಡೆ ಬೆಲ್ಲ ಚಾಯ್ ಬೆಲ್ಲ ಚಾದ ಕಣ್ಣೂರಿಗೆ ಮಾತ ಬೋದಿತ್ತ ಮರಾಠಿ ಓದುತ್ತಾರ ವಿಸ್ಮಯಕ್ ನೀರು ಬರ ಗೊಬ್ಬರ ಸಾಪಾಡು ಚಾಯ ಕೊಲಂಬು ಇನ್ನ ಕೊಲಂಬು ಕಚ್ಪು ಕೊಲಂಬ ಆತ ಕಚಿಪ್ಪುಗು ಕೊಲಂಬು ಇನ್ನ ಮಲಯಾಳಿ ತಮಿಳ್ ಪೂರ ಒಂದೇ ಲೆಕ್ಕ ಮಲಯಾಳ ಮಲಯಾಳಿ ಚೆನ್ನಾಗಿದೆ ಮಲಯಾಳಂ ಮಾತ ಈರೆಗೆ ಸಾಧಾರಣ ಫಿಲ್ಮ್ ತೂಂಡ ಬರ್ಪುಂಡಿದೆ ಕರೆಕ್ಟ್ ಫಿಲ್ಮ್ ತೋಡು ಮಲಯಾಳಂ ಫಿಲ್ಮ್ ಇದು ಚೈತ್ರನಕ್ಲಿ ಇಲ್ಲಡೆ ಪೋಪಿನ ಕುಡಂಜಿ ಸಾದಿ ರೈಲ್ವೆ ಪಟ್ಟೆ ಅದು ಪೋಪಿನಿ ರೈಲ್ವೆ ಪಟ್ಟೆ ಉಂಡು ಟ್ರೈನ್ ಪೋಪಿನ ಇತ್ತರದು ಹಾಕೊಂಡಂತೆ ಚೈತ್ರ ಕಾಲೇಜಿಗೆ ಮಾತ ಪೋನಕ ದುಂಬು ನೇಟೇನೆ ಪೋನ್ತೀನಿ ಆಯ್ತಾ ಪಟ್ಟೆ ಅದೇ ಟ್ರೈನ್ ಇತ್ತು ನಾನು ನೋಡ್ದು ಅಂತಾರೆ ನಿಜ ಅದಾವು ಗುಡ್ಸ್ ಅಂಚೆ ಎಂಕ್ಲೆ ಚೈತ್ರನಿತ್ತ ಇಲ್ಲಡೆ ಬತ್ತ ಒಂಜು ಸಾಮಾನು ಅಂಡಿತ್ತೆ ಕೂಡ ಒಂದು ಸಾಮಾನು ಮಾಮಿಲ್ಲಡೆ ಅಂಚವನಡಿಗೆ ಮಾಮಿಲ್ಲಡೆ ಬತ್ತ ಮಾಮಿಲ್ಲಡೆ ನನಗೆ ಕಿಂಚ ಬರ್ತದೆ ಪೊಡಿಗೆ ಹಾಕೋಣ ತೂಂಡ ಅಂಚೆ ಚೈತ್ರ ರೈಲು ಬರ್ತಿರುವ ಒಂದಿಲ್ಲ ರೈಲು ಮಾತ ಬರ್ಪನಿಗೆ ರೈಲು ಹೊಟ್ಟೆಡಕ್ಕೆ ರೈಲು ಬರಂದ ಬಗ್ಗೆ ಬಸ್ ಬರ್ಪನತ ಅಂಚನೆ ಎಂಕಲ ಅಂಚನೆ ಎಂಕಲ ರಡ್ಡ ಪಂಚದ ಒರಿ ಹಾಕು ನಾನು ಟನಲ್ ಓಲ್ರ ಅದು ತೂತೆ ಮರಣ ಒಂತೆ ಪೋದು ಬೈದೆ ನಡೆ ಟನಲ್ ತೋಜಿ ನೀಚಿ ಟನಲ್ ಬೇಲೆ ಅಂತ ನಡ್ತ
ಅಂಚ ಚೈತಲ ಯಾನ ರೈಲು ಪಟ್ಟು ನಡ್ತ ಒಂದು ಪೋಂದಿಲ್ಲ ഞാനൊക്കെ മിറ്റ് ബത്ത ಮಿತ್ರೇ ಪೋಂದಿಲ್ಲ ಅಲ್ಲಿ ಅನ್ನ ಯಾಪಲ್ಲ ಡೈಲಿ ಪೋಂದಿತ್ತ ಅಂಜನ ಪ್ಲೇಸ್ ಅಂಚೈನ ಇಟ್ಟಾಲು ಬಾರಿ ಸರ್ಕಸ್ ಮಂತೊಂದು ಪೋಂದಿಲ್ಲ ಅಲ್ಲಿ ಚೈತ್ರನ ಸರ್ಕಸ್ ತೊಲೆ ಅದ ಚೈತ್ರ ಒಂದು ಪಾನ ನಿಕ್ಲ ಊರ್ದ ಬಗ್ಗೆ ಪಾನ ಇಂಕಲ್ನ ಊರು ದಾದ ಪನ್ಪುನ ಇಂಕಲ್ನ ಊರು ಫುಲ್ ಟ್ರ್ಯಾಕ್ ರೋಡ್ ಇಜ್ಜೆ ಇಂಕ್ಲೆ ಮಸ್ತ್ ಬಂಗ ಮಕ್ಕಳು ಪೂರ ರೈಲ್ದ ನಡು ಟೇಪುನಿ ಬದುಕುನಿ ರೈಲ್ ಪೂರ ಬಂದಾಗ ಇಲ್ಲ ಪೂರ ಶೇಕ್ ಆಪುನಿ ಪೂರ ಬಂದಾಗ ಬಕೈತ ಹಾರ್ನ್ ಪೂರ ಇಂಕ್ಲಿಗೆ ಮಸ್ತ್ ಇರಿಟೇಷನ್ ಆಪುನಿ ಇಲ್ಲ ಕಟ್ಟದ ಪೂರ ಆತನತ್ತ ಸೋಪಿರ ಒಂಥರ ಆಪು ಜೊತೆ ಅಂಚ ರೈಲ್ ಮಾರಿ ರಾಪಿಸದ ನಮಿ ಮೆಪ್ಪೆ ಚೈತ್ರನಾಗ ಇಲ್ಲಡೆ ಹೋಪ್ನ ಕುಡಂಜಿ ಸಾಚಿ ಪಟ್ಟದೇಟೆ ಬರ್ತದೆ ಮೂರು ಜತ್ತು ಒಂದು ಪೌಂಡ ಚೈತ್ರನಾಗ ಇಲ್ಲ ತಿಕ್ಕೊಂಡು ಈ ಓಣಿಡೆ ಬೋಡು ಚೈತ್ರನಾಗ ನಡಿ ಚೈತ್ರನಾಗನ ಓಣಿ ಚೈತ್ರನಾಗನ ಇಲ್ಲಿ ಎತ್ತಲು ಚೈತನ ಇಲ್ಲಿ ಎತ್ತಲು ತಮ್ಮನ ಹೋಗಿ ನನಗೆ ತಮ್ಮನ ವಯಸ್ಸೊಂದಲ್ಲ ಚೈತ್ರ ಅಂಚಂಕಲಿತ್ತೆ ರಿಟರ್ನ್ പോകുന്നില്ല ചോറ് ഫ്രഷായിനി ഫ്രഷാത് ഇത്തെ ഒലിച്ചെത്തില്ല നമ്മ ಸುಮಾರುಂಡ ಅಂಚಂಡನಂಜಿ ಸಮ್ಮನಾದ ಬೊಕ್ಕೊಂಜಿ ಕೋಲಾಗ ಬಯರುಂಟು ಇನ್ನು ಇಡೀ ದಿನಂದು ಪೋಪಿನಾನಿ ಬೇಲೆ ಲೈಕ್ ತಿರ್ಗುಣ ಸಂಡೇ ಇಸ್ ದ ಫನ್ ಡೇ ಅದಾ ಇನ್ನು ಆ್ಯಕ್ಚುಲಿ ಎಂಗ್ಲ ಒಂದು ಲಾಗ್ ಮಲ್ಪನ ದಿನ ಸಂಡೇ ಅಂಚ ಪಂಡಿ ನಾನು ಒಂದು ಯಾಪ ಪಾಡೋ ಅಂದು ಎಂಕ್ಲೆ ಗೊತ್ತಿಚ್ಚಿ ಪನಿಯರಾಪಚ್ಚಿ ನಮ್ಮ ಗಾಡಿ ಅವಳುಂಡು ಪಲ್ಸ್ ಎಕ್ಸ್ಪಲ್ಸ್ ಏರ್ನ ಎಕ್ಸ್ಪಲ್ಸ್ ಗಾಡಿ ನೆನಪಿಲ್ಲ ಕಾಡುದಲಕ್ಕ ಫುಳ್ಳು ನಿರ್ಜನ ಪ್ರದೇಶ ಅವಳೊಂದು ಇಲ್ಲೊಂದು ಮಿತ್ತು ಇಂಕುಲ್ ಮಾಮಿನಡೆ ಬತ್ತ ನೆಕ್ಸ್ಟ್ ಕುಡೊಂದು ತಮ್ಮನುಂಡು ಸೊ ಅಡೆಗೆ ಬತ್ತ ಮುಲ್ದೆಲೆ ಗಾಡಿ ಮಕ್ಕಳ ನಡ್ತಂಪೋಯಿ ಮುಲ್ದಿಕ್ಕ ಸೈಡ್ ಮೂಲ ಗಾಡಿ ಬೇತೆ ಹೋಗುಜ ಕೂಲ್ ಬದಿಲಿ ಗಾಡಿ ಕೆಟ್ಟಿಗೆ ಹೊಡೆದಿರ್ತಾರೆ ಕೆಟ್ಟ ಇಲ್ಲ ಮೂರು ಗಾಡಿ ತಂಡ ಬೇತೆ ಗಾಡಿ ಬರಲ್ಲ ಒಳ್ಳೆ ಗೊತ್ತಿರ್ತಾರೆ ಎಂಗೇಜ್ಮೆಂಟ್ ಆಯ್ನ ಅಂತದ್ನ ಸೊ ಎಂಕಲ ಅಜ್ಜಿಲ್ಲ ಪಪ್ಪನ ಅಮ್ಮನಿಲ್ಲ ಆಮೇಲೆ ಅನ್ಯರುಳ್ಳೇರು ಬಾವೇರು ಇವಾಗ ಮಾಮಿ ಇಲ್ಲೇರು ಮಾಮಿನ ಪುಲ್ಲಿ ಉಳ್ಳಿ ನಂತಾಗ ಉಳ್ಳಿ ಜಾಪ್ ಹಿಂದಿನ ಅನ್ನೆ ಹಿಂದಿನ ಅನ್ನೆ ತಾರಾಯ್ತು ಚಪ್ಪಲಿ ಹಿಂದಿನ ಕಸಿನ್ ಮಡಿಮೇರು ನೆಕ್ಸ್ಟ್ ದ ಹಿಂದಿನ ಮಾಮಿ இந்த ಮಾಮಿನ ಪುಲ್ಲಿ ಬಕ್ಕ ಲೈಫ್ನ ಮಾಮಿನ ಮಗಳು ಇದು ದೊಡ್ಡ ಹಾಯ್ ಪಲ್ಲೆ ದೊಡ್ಡ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಇಂಚ ಮನ್ಪಲ್ಲೆ ಹಾಯ್ నీకు పొడిగైందా పేరు చైత్ర పేరు చైత్ర ಏನಂದ್ರೆ పేర్ల పేరుదలక చైత్ర ಅದು ಪ್ಯೂರ್ ಭಾರಿ ಶೋಕದ ಇಲ್ಲಿ ಭಾರಿ ಪೊರ್ಲುಂಡು ಇಲ್ಲೋಕೆಲ್ಲ ಐನಾತೆ ಒಂದು ಸಮಯ ಐನಾತದ ಎಷ್ಟು ಸಮಯ ಒಂಜೂರು ಸಮಯ ಅಂಚ ಎಂಕ್ಲು ಇತ್ತೆ ನಮ್ಮ ಚೈತ್ರನ ಮಾಮಿನ ಇಲ್ಲಡು ಸಮ್ಮನಾದ ತಿದಾಡಿಯ ಅಂಚಿ ಕೋಲಗ ಪೋಯರುಂಡು ಅಂಚ ಕೋಲಗ ಪೋಂದುಲ್ಲ ಅಂಚ ನೀ ಕೋಲಗ ಪೋಂಡ ಅಡೆಗ್ ಇತ್ತೆ ಎಂಡ ಆಪುಂಡು ಎಂಕ ಜರ್ನಿ ಕೋಲಗ ಪೋದು ಅಲ್ಪ ಸೀದಾ ಇಲ್ಲಡೆ ಅಂಚ ಕೋಲಗ ಪೋಂದುಲ್ಲ
ಇತ್ತೆ ಪಂಪೈಲ್ ಕರಿದು ನಮ್ಮ ತೊಕ್ಕೋಟ ಹಂಚಿ പോകുന്നിಲ್ಲ ನಮ್ಮ ಕುಪ್ಪುನಿ ಕೋಲ ನಮ್ಮ ಮುಲ್ಪ ಪಂಡ ನಮ್ಮ ನೆತ್ತಿಲ ಪದವು ಪ್ಲೇಸ್ ಉಪ್ಪುನಿ ಅಂಚ ಬರ್ರೆ ಬಂತೀರಂಚ ಒಂಜಿ ಗಲಿಗಡೆಗೆ ಪೋಯಿ ಪಂಡದಂಚ പോകുന്നിಲ್ಲ ಓಕೆ ಅಪಗ ಸೀದಾ ನಮ್ಮ ನೆತ್ತಿಲ ಪದವು ಪೋಯಿ ಅಂಚ ಎಂಕ್ಲು ಫೈನಲಿ ಇಲ್ಲಡೆ ಬತ್ತ ಎಂಕ್ಲು ಕೋಲದಡೆ ಪೋದಿತ್ತ ಕೋಲದಡೆ ಪೋದು ಅಲ್ಪ ಕೋಲ ಮಾತಾಂಡು ಅಂಚ ಕೋಲದ ವಿಜುವಲ್ ತೋಜಾರಾಜಿ ವೆರಿ ಸಾರಿ ಅಂಚ ಕೋಲದಡೆ ಪೋದು ಪ್ರಸಾದ ತೊಂದು ಸೀದಾ ಬತ್ತ ಇಲ್ಲಡೆ ಅಂಚ ನನ್ನ ಇಡೀ ಲಾಗ್ ನೆನ್ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿರ್ಗ ಅತನಟ ಟೇಕ್ ಕೇರ್ ಬೈ See you. ಚೈತು ನಿದ್ರೆಡುಲ್ಲ ಗಂಟೆ 11:12 ಗಂಟೆ ಅಂಚ ಅಂಚೆ ಟೈರ್ಡ್ಲ ಅಂಚೂರು ಅಂಚಿಂಚಿ ಪೋದಾನಾಗ ಸಾಕಾಂಡು ಅಪ್ಪಗ ನೆಕ್ಸ್ಟ್ ಲಾಗ್ ತಿರ್ಗ ಬೈ